Nandigudde bus stand Kaithal, N force ಲಿಜೋರಿನ್ ಕಟ್ವನಡು, AJ Fayaz, Suraj Devinagar, Nazim ಮಾಲಕತ್ವಡು Euro system aluminium windows and doors ಐತಾರ ಉದಿಪನಾತಂಡು. ನಮ್ಮ ಈ hero system aluminium ಈ showroom ಉದ್ಘಾಟನೆಗೊಂಡಿದೆ ಇಲ್ಲಿ ನಂದಿಗುಡ್ಡೆಯಲ್ಲಿ. ನೀವು ಬೇರೆ ಬೇರೆ ವಿಡಿಯೋಗಳನ್ನು ನೋಡಿದ್ದೀರಿ. ಈ ವಿಡಿಯೋ, ಈ ವಿಂಡೋಸ್ಗಳನ್ನ ಮಾಡುವ ಹಿಂದೆ ನಮ್ಮ ಮೈನ್ ಇದರ ಟೆಕ್ನಿಷಿಯನ್ ಆದಂತಹ ವಿಶಾಲ್ರವರು ಇದನ್ನು ದಿನರಾತ್ರಿ ಶ್ರಮಪಟ್ಟು ಇಂತಹ ಒಂದು ಒಳ್ಳೆ ಡಿಸ್ಪ್ಲೇಗೆ ಒಂದು ಇದು ಕೊಟ್ಟಿದ್ದಾರೆ. ಅವರಿಗೆ ನಾವು ನಮ್ಮ ಸಂಸ್ಥೆ ಪರವಾಗಿ ಧನ್ಯವಾದ ಅರ್ಪಿಸ್ತೇವೆ. ಇವರು ಬಹಳ ವರ್ಷದಿಂದ ನಮ್ಮೊಟ್ಟಿಗೆ ಇದ್ದಾರೆ. ಇದೊಂದು ನಮ್ಮ ಸಂಸ್ಥೆಯ ಒಂದು ಒಂದು ಮುಖ್ಯ ಒಂದು ನಮ್ಮ ಮೈನ್ ಪಿಲ್ಲರ್ ಅಂತ ಹೇಳ್ಬೋದು ಇವರನ್ನು. ಯುಪಿಯುಸಿ ಹಿಡಿದು ಎಲ್ಲ ನಮ್ಮ ಎಲ್ಲ ಇದರಲ್ಲಿ ಇವರ ಒಂದು ಬಹಳ ಪಾತ್ರ ಬಹಳ ಮುಖ್ಯವಾದದ್ದು. ಅವರಿಗೆ ನಾನು ಧನ್ಯವಾದವನ್ನು ಅರ್ಪಿಸುತ್ತೇನೆ. Thank you Vishal. ಫಯಾಜ್ರಿನ ಅಮ್ಮ ಶ್ರೀಮತಿ ಜೊಹರಾ ಬೊಕ್ಕ, ಸೂರಜ್ರಿನ ಅಮ್ಮ ಶ್ರೀಮತಿ ವಸಂತಿ ಸಂಸ್ಥೆನು ಉದಿಪನ ಮಲ್ತೇರು. ಪುಗರ್ತೆದ architect Colin Pinto, Land Maris Infrastructure Managing Director Shabeer, ID Design School Professor ಬೊಕ್ಕ architect Nisar, Naufal, Asif deals, Jaleel design plus, Mudassir design plus, Kudla ಯುರೇಕಾದ ಮುಖೇಶ್ ಬೊಕ್ಕ ಸಂಪತ್ ಮಲ್ಲಬಿನ್ನಿರಾದ್ ಪಾಲ್ಪಡೆದು ಸಂಸ್ಥೆಗೆ ಶುಭ ಹಾರೈಸಿರು. Euro system aluminium ವಿಂಡೋದ ಒಂದು ಹೊಸ ಶೋರೂಮಿಗೆ ಶುಭ ಕೋರುತ್ತಿದ್ದೇನೆ. ಇದು ಮಂಗಳೂರಿಗೆ ಬೇಕಾದಂಥ ಎಲ್ಲ ಅಲ್ಯೂಮಿನಿಯಂಗೆ, ಅಲ್ಯೂಮಿನಿಯಂ ವಿಂಡೋಸ್ನಲ್ಲಿ ಎಲ್ಲ ವೆರೈಟಿಯನ್ನು ಇಟ್ಟಿದ್ದಾರೆ ಇಲ್ಲಿ. ತುಂಬ ಒಳ್ಳೆಯ ಒಂದು ವೆರೈಟೀಸಲ್ಲಿ ಇದೆ ಎಲ್ಲ. ಸ್ಲಿಮ್ಮಲ್ಲಿಯೂ ಮತ್ತು ತುಂಬ ಹೆವಿ ಸೆಕ್ಷನ್ ಕೂಡ ಇದೆ ಇದರಲ್ಲಿ. ಇದು ತುಂಬ ಒಳ್ಳೆಯ, ಮಂಗಳೂರಿಗೆ ಬೇಕಾದದ್ದೇ ಇದು. ತುಂಬ ಒಂದು ಒಳ್ಳೆಯದಾಗಲಿ ಅಂತ ನಾನು ಹೇಳ್ತಿದ್ದೇನೆ ಫಯಾಜ್ ಅವರಿಗೂ, ನಮ್ಮ ಇವರಿಗೂ ಕೂಡ, ಸೂರಜ್ ಅವರಿಗೂ ಕೂಡ. All congratulations to Euro team. Lovely place, a lot of good samples and everything seems very presentable. Gives us a very good idea as to what is available. Makes choices easier for our clients, and I wish them all the best. Thank you. Yeah, good morning, everyone. First of all, I'll congratulate Mr. Fayaz for opening such a brilliant showroom, which is a hands-on experience, what we can say, in window panels. And along with that, I also congratulate the team of Ideal Aluminium. They're doing amazing work. Most of our projects are we are going with the Ideal itself, which is very comfortable in terms of maintenance and in terms of the variety what they have, and it's a needed which is for the entire Mangalore team, for the architects and designer fraternity. They're doing excellent work. I'm really happy that they have started the new showroom as well, where anyone can walk in and experience the window, which is essential part of any design or element which is needed for any designer. So we are really happy, and once again I congratulate entire Ideal team for giving a Mangalore a different look in terms of design and in terms of variety of windows. Thanks, thanks a lot. Yeah. I would like to wish Eurosystem, Brother Fayaz and Suraj all the best for their opening their new showroom in Nandigudda. They have opened a new showroom for all the products like aluminium windows, doors and accessories, even the ceiling products. All the clients who are with him, existing clients and the new clients, all have to support him for his new venture and hope he gets good support from all the existing clients as well as the new clients. Alhamdulillah, he has opened his venture. He is a very good supporter of all the clients and their support service team also with Suraj and other members of his team are doing a wonderful job. Alhamdulillah, hope the best. Jazakallah khair. Thank you. Hello, I am Moideen Naufil. I have been associated with Fayaz for a couple of years, and recently he has in opened his new outlet by name Euro, which I visited today and found out that he's got some excellent collection. Excellent collection. I would recommend this to everybody, and at least come and have a look. We have been invited for inauguration of a new venture of Mr. Fayaz, aluminium, and it's a system aluminium, what we call. It's a बेहतरीन setup है आपका totally opening security systems के लिए. This is a class product हम लोग जो देखें अभी तक. So the profile and the category in profile is excellent. The slidings, the doors, everything has been superb, and the module जो उन्होंने सेटअप किया है यहाँ पे, it's far excellent. जो सीलिंग डिज़ाइन है आपका, जो यूपीवीसी क्लाड जो है, and the mainly the best product is the profile, the sliding profiles. And the thing is, the best part in this, like, you can go up to any span up to 12 feet, I think. It's a 12 feet, I think. So that is the best part. You can go for a taller span. So ये product excellent है. Please, my colleagues, architects, designers, Please come here, support Mister Fayaz and try to promote this product क्योंकि ये eco friendly है and the best part, again the best part is आपको within no time you will be delivered the product. तो this is the best part. I all the best. I I I I just hope आपका service Thank you, thank on time हो and I hope pricing and the delivery time. So good luck, good luck. Thank you, thank you. Thank you, thanks. ಒಂದು ನಮ್ಮ ಕುಡ್ಲಾಡ್ ಈ ಒಂದು system first time ತೂಪಿನಿ. So ಪನ ಡೋಮಲ್ section first ರೇಂಜೆಲ್ಲ ಬರೋದಿತ್ತು, ಪನ U P ಸಿಗ್ competitor ಅದು ಬರೋದಿತ್ತು. And ಈ ಟೈಪ್ ಮಲ್ದಿನ ಎಂಕಲ್ ಡಿಸ್ಪ್ಲೇ ಸೆಂಟರ್ ಒಂದು ಫಸ್ಟ್ ಟೈಮ್ ತೂಪಿನಿ ಕುಡ್ಲಾಡ್. ಸೊ ಆಯ್ನತ್ ಬಿಸ್ನೆಸ್ ಎಡ್ಡೆ ಆವಡ್. ಸೊ ಎಂಕಲ್ನ ನಿಗಲಟ್ಟು ಮಸ್ತ್ ವರ್ಷ ಇಂಚ ಮಲ್ತೊಂದಿತ್ತುಂಡು. ಸೊ ತೂಕ ಎಂಕಲ್ನ ಆಂಡದ ಬಿಸ್ನೆಸ್ ಜೊತೆಗೆ ಟ್ರೈ ಮಲ್ಪ. ಮೂರುವರೆ ಇಂಚ ಪಂಡ ಬಾರಿ ಇಂಪ್ರೆಸಿವ್ ನಿಗಲ್ನ ಪಂಡ display system Display. ಮಸ್ತ್ ಬೊಲ್ಲು ಏರ್ಲ ಕಸ್ಟಮರ್ ಬತ್ತಿನಾಗಲ್ಲ ಅವರ ತಯಾರು ಬಂದ ಡೆಫಿನೆಟ್ಲಿ 100% ಕನ್ವಿನ್ಸ್ ಆಗ್ತಾರೆ. ಆ ಒಂದು ಸಿಸ್ಟಮ್ ನಿಗಲಿಗ್ಲ ತೂದು ಮಸ್ತ್ ಖುಷಿ ಪಂಡ ಈ ನಮ್ದು ಟೆಕ್ನಾಲಜಿ ನಿಗಲಿತೆ ಪಂಡ ಇತ್ತ ನಿಗಲ ಹಾರ್ಡ್ವೇರ್ ಬರೋದು ದೀತಾರೆ. ಸೊ ಎಂಕಲಿಗ್ಲ ಕಾನ್ಫಿಡೆನ್ಸ್ ಪಂಡ ಮಲ್ಪೊಲಿ ಇಂಚಿನ ನಿಗಲಿತ ಇದು ಡಿಸ್ಪ್ಲೇ ದಿನಟ್ಟು ಎಂಕಲ್ ಅದು ಪಂಡ ಏರ್ಲ ಕಸ್ಟಮರ್ ನಗಲಿ ನಗಲಿ ಮುಗಲಿ ರೆಫರ್ ಮಲ್ಪೊಲಿ ಇನ್ನೇ ಪೂರ ಎಂಕಲಿ ಮಸ್ತ್ ಈಸಿ ಆಗ್ತದೆ. ರಡ್ಡೆ ದಾದ ಬತ್ತನೆ ಎಂಕ್ಲು ಬನ್ನ ನಮ್ಮನ ಐತ U P C brand ಎಂಚ ವನ್ನಗ ಎಂಕ್ಲು ಈ ಸೆಕ್ಷನ್ ಪೂರ ಎಂಕ್ಲು U P C ಎಂಕ್ಲು ಮಲ್ತೊಂದುಲ್ಲ already. So aluminium section ನಮ್ಮ ಒಂದು ಫಸ್ಟ್ ಟೈಮ್ ತಗೊಂಡಿಪ್ಪುನು. ಖಾಲಿ ಡೋಮಲ್ ಸೆಕ್ಷನ್ ಸೀರೀಸ್ ಮಾತ್ರ ತೂದಿತ್ತ, ಬಟ್ ಉಂದೆಟ್ಲ openable system, bifold system, ಬೊಕ್ಕ ಇರ್ನ ಒಂದು ಬೇ ವಿಂಡೋ ಪೂರ 19 really good. Anyway, all the best. Thank you, thank you sir, thank you. Thank you. ಸಂಸದ ಮಾಲಕಿರು Suraj Devinagar Euro system aluminium windows and doors ಬಗೆಟ್ ಮಾಹಿತಿ ಲಿಂಕೊರಿಯರು. ಮಾತೆರೆಗ್ಲ ಹೀರೋ ಸಿಸ್ಟಮ್ ಅಲ್ಯೂಮಿನಿಯಂದ ಪರವಾದ ಮಾತೆರೆಗ್ಲ ಸೋಲ್ಮೇಲು ನಂದಿಗುಡ್ಡೆಡು ನಮ್ಮ ಹೀರೋ ಸಿಸ್ಟಮ್ ಅಲ್ಯೂಮಿನಿಯಂದ ಶಾಪ್ ಓಪನ್ ಮಲ್ದ. ನಮ್ಮ ಹಾರ್ಡ್ವೇರ್ ಬೊಕ್ಕ material with rubber beading ಮಾತಾ ನಮ್ಮನೇದ ನಮ್ಮ ಹಾರ್ಡ್ವೇರ್ಗೆ ಅಲ್ಯೂಮಿನಿಯಂ ಅಂಚೆನೆ ಐತ hand system, touch lock system, wheel system, ಈ ಸಿಸ್ಟಮ್ ಅಲ್ಯೂಮಿನಿಯಂನು ನಮ್ಮ ಓಪನ್ ಮಲ್ದ. ಈ ಸಿಸ್ಟಮ್ ಅಲ್ಯೂಮಿನಿಯಂನು ಮಾತೆರ್ಲ ಉಪಯೋಗ ಮನ್ಪುನಂಚಿನ ಸೇಲ್ಸ್ ಅಂಚೆನೆ ಮೆಟೀರಿಯಲ್ ಐಕೆ ಬೋರ್ಡ್ ಐನಂಚಿನ ಫ್ಯಾಬ್ರಿಕೇಶನ್ದ ಎಂಚೆಂಚಿನ ಐಟಮ್ ಬೋರ್ಡ ಮಾತೆಲ್ಲ ನಮ್ಮ ಶಾಪ್ ಸೇಲ್ಸ್ ದೀತ. ಅಂಚೆನೆ ನಮ್ಮ ಸೇಲ್ಸ್ದ ಬರಿಟ್ ಒಂಜಿ ಶೋರೂಮ್ ಅಲ್ದ. ಶೋರೂಮ್ ವಿಂಡೋಸ್ ವಾ ರೀತಿಡ್ ಬರ್ಪುಂಡು, ವಾ ರೀತಿಡ್ ಮೆಟೀರಿಯಲ್ ಯೂಸ್ ಮಲ್ಪ ಅಂಚನೆ ಐಕೆ ಬೋರ್ಡ್ ಇಂಚಿನ ಟಚ್ ಲಾಕ್ ಆವಡು, ವೀಲ್ ಆವಡು, ಹಾರ್ಡ್ವೇರ್ ಆವಡು ಮಾತಾ ರೀತಿದ ಸವಲತ್ತನ್ನು ಎಂಕಲು ಈ ಶೋರೂಮ್ ಮಲ್ದ. ಐತ ಬಗ್ಗೆ ಒಂಚೂರು ವಿಂಡೋಸ್ದ ಬಗ್ಗೆ ನಾನು ಎಕ್ಸ್ಪ್ಲೇನ್ ಮನ್ಪೆ. ವಿಂಡೋ ಸಿಸ್ಟಮ್ಡು ನಾಲ್ ನಮೂನೆದ window system net ಮಲ್ದ. ಒಂಜಿ 29 mm, ಒಂಜಿ 35 mm, ಒಂಜಿ 25 mm, ಒಂಜಿ 32 mm. 29 mm ಉಂಡು ದಾದ ವೆರೈಟಿ ಪಂಡ 29 mm ಉಂಡು with rail, with rail ಪಂಡಗ ಅಲ್ಯೂಮಿನಿಯಂದ U P U system ಉಂಡು ಎಂಚ ಬರ್ಪುಂಡ ಅಂಚಿನ ಸಿಸ್ಟಮ್ ಅಲ್ಯೂಮಿನಿಯಂ ನಮ್ಮನ್ನು ವಿತ್ ರೇಲ್ ಕೊರ್ತಾ. ಐಟ್ ಒಂಜಿ ಟಚ್ ಲಾಕ್ ಕೊರ್ತಾ, ಒಂಜಿ ಹ್ಯಾಂಡ್ಲ್ ಸಿಸ್ಟಮ್ ಕೊರ್ತಾ. ಹ್ಯಾಂಡ್ಲ್ ಸಿಸ್ಟಮ್ ಉಂಡು with S pack ಅಂಚೆನೆ ಐಟ್ ಬರ್ಪುನ ಅಂಚಿನ rail beading hardware ಐತ cap wheel net 29 mm ಈತ್ system ಬರ್ಪುಂಡು. ಅಂಚೆನೆ 35 mm ಪೋನಾಗ ಸ್ಲಿಮ್ ಸಿಸ್ಟಮ್ ಒಂದು ಬರ್ಪುಂಡು. ಸ್ಲಿಮ್ ಸಿಸ್ಟಮ್ ಉಂಡು ನಮ್ಮ centre position 20 mm slim ಆಪುಂಡು. ಅಂಚೆನೆ side 65 mm by 35 mm with touch lock hand handle. 32 mm ಉಂಡು ನಾರ್ಮಲ್ ಅದು 4 mm 27 ಹಿಡ್ದು 32 ಕನ್ವರ್ಟ್ ಮಾಡ್ಬಾಗ 4 mm ಮಲ್ಲ ಬರ್ಪುಂಡು ಐತೆ ಸೆಕ್ಷನ್. ಅಂಚನೆ with rail touch lock ಬರ್ಪುಂಡು, with key ಬರ್ಪುಂಡು. 25 mm ಸ್ಲಿಮ್ಗೆ ಪೋನಾಗ ವಿತ್ ಮೆಶ್, ಮೆಶ್ದ provision full all pack ಅದು without beading concealed ಮಂತಿನಂಚಿನ mesh. ಅಂಚನೆ ರೇಲ್ ಸಿಸ್ಟಮ್ ಬರ್ಪುಂಡು, ಟಚ್ ಲಾಕ್ ಬರ್ಪುಂಡು, ವಿತ್ ಹ್ಯಾಂಡಲ್ ಬರ್ಪುಂಡು. Balcony 10 feet height, 7 feet height ಪೋನಾಗ 35 by 75 by the window ಬರ್ಪುಂಡು, French window. Net popup lock ಕೊರ್ತಾ. Popup lock ಬನ್ನಗ ಎದುರುಡು ತುನ್ನ ನಮ್ಮ ಕನ್ಸೀಲ್ಡ್ ಲಾಕ್ ಬರ್ಪುಂಡು, with handle border ಆಪುಂಡು, S pack border ಆಪುಂಡು, ಚಿಚ್ lock border ಆಪುಂಡು. ಅಂಚನೆ ನೆತ್ತ ವೀಲ್ 1x8 ಪನ್ಪೇರು ಸ್ಟೀಲ್ಡ್ ಬರ್ಪುಂಡು, ಬಾರಿ ಸಾಫ್ಟ್ ಕ್ಲೋಸ್ ಬರ್ಪುಂಡು. ಈ ಗ್ಲಾಸ್ಗೆ 5 mm ಹಿಡಿದು ಪತ್ತಿನ 12 mm 25 mm ಅಂತ ಯೂಸ್ ಮಲ್ಪೆರೆ ಆಪುಂಡು. ಇದು 70 by 35 mm the windows. ಮಾತೆರೆಗ್ಲ ಬಾಲ್ಕನಿಗೆ ಆಲ್ಮೋಸ್ಟ್ ಎಂಕ್ಲೆಗ್ ವಿದೌಟ್ ಫ್ರೇಮ್ಡ್ ಫುಲ್ ಓಪನ್ ಆಪುನ ಸಿಸ್ಟಮ್ ಬೋರ್ಡ್ ಪನ್ನಗ ನಮ್ಮ 50 mm sliding and folding ಇಂದು ನೆಕ್ ಪುದರ್ ಪನ್ಪೇರು. Full opening the space board and 50 mm folding and sliding that ಮನ್ಪುನಾಗ ರಡ್ಡು width 7 feet ಇರ್ದು 8 feet ಇತ್ತಂಡ ನಮ್ಮ single sliding folding ಮನ್ಪುವ. 14 feet width ಬತ್ತಂದ್ರೆ double side fold ಅಪ್ಲಕ ಮಲ್ಪುವ. Neck board ಇಂಚಿನ hardware, hinges, lock, rubber beading, material A to Z ನಮ್ಮಡ ready ಉಂಡು. ನಮ್ಮ ಸೇಲ್ಸ್ಗೆ ಫ್ಯಾಬ್ರಿಕೇಟರ್ನಕ್ಲಿಗೆ ಎಂಚ ಬೋರ್ಡು ಅಂಚಿನ ವ್ಯವಸ್ಥೆಯನ್ನು ನಮ್ಮ ಮಂತು ಕೊರ್ಪ. 35 mm the Gulf design ಪನ್ಪೇರು neck. Gulf ಡಿಸೈನ್ಗೆ ಬನ್ನಾಗ normal ಆದ 27 mm ಪೋನಾಗ ಆಯ್ತಾ ಟ್ರ್ಯಾಕ್ 45 mm ಬರ್ಪುಡು. ಗಲ್ಪ್ ಸೀರೀಸ್ಗೆ ಪೋನಾಗ ಖಾಲಿ 20 mm ಥಿಕ್ನೆಸ್ ತೋಜ್ಪೋಂದಿಲ್ಲ. ಅಂಚೆನೆ neck D G glass ಪಾಡ್ದ, D G glass with reinforcement. ಏತೆ 15 ಫೀಟ್ ಹೈಟ್ ಬತ್ತಲ್ಲ ಈ ರೀನ್ಫೋರ್ಸ್ಮೆಂಟ್ ಪಾಡ್ನ ವಿಂಡೋಸ್ ಒವೇ ಕಾರಣ ಆಗಿಲ್ಲ ಪಲ್ಕುಜಿ. ಅಂಚಿನ ಸ್ಟ್ರೆಂತ್ ವೈಸ್ ಈ ಅಲ್ಯೂಮಿನಿಯಂ ಮೆಟೀರಿಯಲ್ ನಮ್ಮ ಯೂಸ್ ಮಲ್ದ. ಅಂಚೆನೆ soft close with handle with S pack 35 mm ಇಂಚಿನ ಸಿಸ್ಟಮ್ ಬರ್ಪುಂಡು. ಅಂಚೆನೆ 25 mm ಬಾಲ್ಕನಿ, ಬಾಲ್ಕನಿ ಬಣ್ಣಗ with reinforced touch lock with handle ಕೊಡ್ತಾ, ವುಡ್ ಡಿಸೈನ್ ಕೊಡ್ತಾ. 5 mm ಪ್ಲಸ್ 5 mm ಹಿಡ್ದು 25 mm ಮುಟ್ಟ ನಿಕ್ ಗ್ಲಾಸ್ ಯೂಸ್ ಮನ್ಪೊಲಿ. ಅಂಚೆನೆ ಈ ಫ್ಯಾಬ್ರಿಕೇಶನ್ 45 ಡಿಗ್ರಿ ಒಂಜಿ ಮೇಟ್ ಕಟ್ಟಿಂಗ್ ಕೊಡ್ತಾ, ಬೊಕೊಂಜಿ side 90 degree cutting ಕೊಡ್ತಾ. ನೆತ್ತ ಎಂಚಿನ ಟೆಕ್ನಿಕಲ್ ಫ್ಯಾಬ್ರಿಕೇಟರ್ನಕ್ಲೆ ಬೋರ್ಡ್ ಇತ್ತಲ್ಲ ಎಂಕ್ಲೆ ಎಕ್ಸ್ಪ್ಲೇನ್ ಮಂತದ್ದು ಅಕ್ಲೆಗ್ ಮನ್ಪುಲಕ ಎಂಕ್ಲೆ ವ್ಯವಸ್ಥೆ ಮಂತು ಕೊರ್ಪ. 25 mm the full hardware, hinges, lock, touch lock, push lock neck ಮಸ್ತ್ ನಮ್ಮನೆ ಲಾಕ್ ಪಾಡ್ರೆ ಆಪುಂಡು. ಅವು ಎಂಚಿನ ಎಂಚಿನ ಲಾಕ್ ಪೂರ ಪೂರ ನಮ್ಮಡ ಉಂಡು. ಅಂಚನೆ ಸೆಂಟರ್ಡ್ 20 mm ಥಿಕ್ನೆಸ್ದ ನಮ್ಮ ರೀನ್ಫೋರ್ಸ್ಮೆಂಟ್ ಬರ್ಪುಂಡು ಅಲ್ಯೂಮಿನಿಯಮ್ಡು. ನೆಕ್ ಡಿಸೈನ್ ಕೊರ್ಪೆ ಒವ್ವೇ ಕಲರ್ ಮನ್ಪುಲ ಫ್ಯಾಬ್ರಿಕೇಟರ್ನಕ್ಲೆ ಮಲ್ಪೊಲಿ. ಇತು ಪೂರ ಎಕ್ಸ್ಪ್ಲೇನ್ ಮಂತಿನ ನಮ್ಮ ಕುಡ್ಲಗ್ ನನದ ನೆಕ್ಸ್ಟ್ ಜನ್ರೇಷನ್ಗೆ ಬೋಡಾಯಿನಂಚಿನ ಸಿಸ್ಟಮ್ ಅಲ್ಯೂಮಿನಿಯಂ ಪಂಡ ಹೊಸತ್ತು ಲಾಂಚ್ ಮಂತ ಎಂಕ್ಲು. ನಾರ್ಮಲ್ ಆದ ಕುಡ್ಲಾಡ್ ನಮ್ಮ ಇತ್ತ ಪಾಡೊಂದುಲ್ಲ 27 mm 27 mm ನಾರ್ಮಲ್ ಆದಿತ್ತೆ 65 by 27 mm the material ನಮ್ಮಡ ಉಂಡು. ಇದು ರೆಗ್ಯುಲರ್ ಮೆಟೀರಿಯಲ್ ಮಂತೊಂದುಲ್ಲ. ಟಚ್ ಲಾಕ್ ಬರ್ಪುಂಡು, ನೆಕ್ ರಡ್ಡ್ ಗ್ಲಾಸ್ ಬರ್ಪುಂಡು, ಒಂಜಿ ಮೆಶ್ ಬರ್ಪುಂಡು. Net 3 track 2 track ಒವ್ವೇ ರೇಟ್ ಇದೆಲ್ಲ ನಮ್ಮ ಮೆಟೀರಿಯಲ್ ಸಪ್ಲೈ ಕೊರ್ಪ ನಮ್ಮ. ಅಂಚೆನೆ 27 mm ಜಾರ್ಜನ್ ಬಾರ್, ಜಾರ್ಜನ್ ಬಾರ್ ಪಾಡ್ದು ಡಿಸೈನ್ ಇಂಚಿನ ಡಿಸೈನ್ ನಮ್ಮ 27 ಕೊರ್ರೆ ಆಪುಂಡು. With handle, with S pack, with touch lock. ವಾ ನಮೂನೆ ರಡ್ಡು ನಮೂನೆದೆಲ್ಲ ನಮ್ಮ ಮೆಟೀರಿಯಲ್ ಹಾರ್ಡ್ವೇರ್ ಉಂಡು. ನೆಕ್ ಟಚ್ ಲಾಕ್ಲ ಪಾಡ್ರೆ ಆಪುಂಡು, ವಿತ್ ಹ್ಯಾಂಡಲ್ಲ ಪಾಡ್ರೆ ಆಪುಂಡು 27 mm ಗೆ. ಅಂಚೆನೆ 50 mm Windows the fixed window, net 5 mm glass, 12 mm glass, ಡಿಜು 25 mm glass, sound proof glass ಎಲ್ಲ ನೆಕ್ ಪಾಡ್ರೆ ಆಪುಂಡು. ಅಂಚೆನೆ 40 mm ದೆಟ್ಲ 5 mm glass, 12 mm glass, ಡಿಜು glass ನೆಕ್ಲ ಡಿಜು glass ವ್ಯವಸ್ಥೆ ಉಂಡು. ಅಂಚೆನೆ 25 mm the slim partition ಪಂಡ 12 mm ಗ್ಲಾಸ್ಗೆ ಪಾಡುನ slim neck feel female ಇಂದು ಪನ್ಪೇರು. ದುಲ ನೆತ್ತ ಮೆಟೀರಿಯಲ್ ಎಂಕ್ಲು ಸೇಲ್ಸ್ಗೆ ದೀತ. ಅಂಚನೆ ಕೆಲವು ಇಲ್ಲಾಡು 2 ಟ್ರ್ಯಾಕ್ ಪಾಡ್ದು ಉಪ್ಪೇರು, ಮೆಶ್ ಪ್ರೊವಿಷನ್ ಉಪ್ಪುಜಿ. ಅಂಚಿನ ಮೂಮೆಂಟ್ ನಮ್ಮ ಮೆಶ್ದ ಪ್ರೊವಿಷನ್ ನಮ್ಮ ಮೆಟೀರಿಯಲ್ ಸೇಲ್ಸ್ಗೆ ದೀತ. ಇನ್ಸೈಡ್ ಇರ್ದು mesh rolling system ಮೆಶ್ದ option ದೀತ. 50 mm the casement openable, ಕೇಸ್ಮೆಂಟ್ಗೆ openable 50 mm ಬಾರಿ ಹೆವಿ ಬರ್ಪುಂಡು. Net hinges, lock, rubber beading. ಅಂಚನೆ ಟಾಯ್ಲೆಟ್ಗೆ ಟಾಪಂಗ್ openable with fan, pinned glass, frosting glass. ಅಂಚನೆ casement 40 mm openable, 25 into 45 mm slim partition, slim partition with door. The outside ತುನಗ ಎಡ್ಡೆ grand look ತೋಜುಂಡು. ನೆತ್ತಲ ಎಂಕಲ್ hardware ಅಂಚೆನೆ material ಪೂರ ನಮ್ಮನೆದ material ನಮ್ಮಡ ಉಂಡು. Neck board ಇತ್ತಿನ hardware material rubber ಮಾತ ನಮ್ಮನೆ ಎಲ್ಲ ನಮ್ಮ ಜಾರ್ಜನ್ ಪಾರ್ ಬಾರ್ದು ಬಾರ್ದು ಮನ್ಪೊಲಿ. ಫ್ಯಾಬ್ರಿಕೇಟ್ನಕ್ಲೆಗ್ ನೆತ್ತ ಬಗ್ಗೆ ಒಂದು ನಾಲೆಜ್ ಕೊರ್ಪ. ಮಾತಲ ಎಂಕ್ಲ ಈ ಯೂರೋ ಸಿಸ್ಟಮ್ ಅಲ್ಯೂಮಿನಿಯಮ್ಡು ಪ್ರೊವೈಡ್ ಮಲ್ತ. ಅಂಚನೆ ಲಾಸ್ಟ್ಗಾದ್ ನಮ್ಮ ಹೀರೋ ಸಿಸ್ಟಮ್ ಅಲ್ಯೂಮಿನಿಯಮ್ದ ಹಾರ್ಡ್ವೇರ್ ಮೆಟೀರಿಯಲ್ ದೊಟ್ಟಿಗೆ ಈತ್ ವೆರೈಟಿದ ಹಾರ್ಡ್ವೇರ್ ನಮ್ಮ ಸೇಲ್ಸ್ಗೆ ದೀತ. Handle, pop-up lock with S pack, stay, fiction stay, sliding and folding lock, hinges, door lock, door with key, ಅಂಚನೆ normal handle, openable the with handle. Windows the variety wheel ಬನ್ನಗ ನಮ್ಮಡ ಒಂಜಿ 30 ನಮೂನೆದ ವೀಲ್ ಉಂಡು. ಐಟು 1 into 2, 1 into 4, adjustable wheel, 35 mm wheel, ಅಂಚನೆ ಸಿಸ್ಟಮ್ ಅಲ್ಯೂಮಿನಿಯಂ ಬೋರ್ಡ್ ಅಂಚಿನ hardware, mullion cleat, 27 mm cleat, 40 mm cleat, 50 mm cleat, ಎಂಚೆಂಚಿನ net hardware ಉಂಡ ಪೂರ ನಮ್ಮ ಸೇಲ್ಸ್ಗೆ ಕೊರೊಂದುಲ್ಲ. ಫ್ಯಾಬ್ರಿಕೇಟರ್ ನಕಲಿಗೆ ಮಾತೆರೆಗ್ಲ ಒಂಜಿ ಸುಲಭ ಆಪುನಂಚಿನ ವ್ಯವಸ್ಥೆ ಎಂಕ್ಲು ಮಲ್ದ. ಅಂಚಿನ ಐಕ್ ಬೋರ್ಡ್ ಅಂಚಿನ bump stopper, wheel, water hole cap, wheel, torsion ಬಾರ್ದ lock, ಎಸ್ಪ್ಯಾಕ್ wheel, ಅಂಚಿನ ಎಸ್ ಎಸ್ ಮಾತ ರೀತಿದ ನಮ್ಮ ಈ ಅಲ್ಯೂಮಿನಿಯಮ್ಗು ವಿದ್ ಮೆಟೀರಿಯಲ್ ಹಾರ್ಡ್ವೇರ್ದೊಟ್ಟಿಗೆ ವಿದ್ ಮೆಟೀರಿಯಲ್ ನಮ್ಮ ಸೇಲ್ಸ್ ಮತ್ತೊಂದುಲ್ಲ. ಮಾತೆಲ್ಲ ಕಸ್ಟಮರ್ ವಿಸಿಟ್ ಮಂತದ್ದು ಮಾತೆರೆಗ್ಲ ಒಂಜಿ ಸುಲಭ ಆಪುನಂಚಿನ ವ್ಯವಸ್ಥೆಯನ್ನು ನಮ್ಮ ಹೀರೋ ಸಿಸ್ಟಮ್ ಅಲ್ಯೂಮಿನಿಯಂ ಮಲ್ದ. ಮಾತೆರೆಗ್ಲ ಸೊಲ್ಮೆಲು. ಸಂಸ್ಥೆದ ಮಾಲಕರು ಎಜೆ ಫಯಾಜ್, ಸೂರಜ್, ನಜೀಂ ಬೊಕ್ಕ ಸಿಬ್ಬಂದಿ ವರ್ಗದಕ್ಲು ಬತ್ತಿಂಚಿ ಬಿನ್ನೆರಣಿ ಎತ್ಕೊಂಡಿರು.